ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಇಂಜಾಲ್ ಮಾತೆಲ್ಲ ತುಲೆ ನಮ್ಮೊಂಜಿ ಮದ್ಮೆ ಮಿನಿ ಆವಡುತ್ತಂಡ ನಮ್ಮ ಏತ್ ಯೋಚನೆ ಮಲ್ಪ ಅಂದ್ಪಂಡ ಒಂಜಿ ಬಾಲ ಸಂಗಾತಿನ ಕೊಂಡೋಡಂಡ 10 ಸರ್ತಿ ಯೋಚನೆ ಮಲ್ಪ ಪಂಡ ಆಗ್ಲಿನ ಇಲ್ಲದಾಗ್ಲಿನ ತೂಪ ಬೊಕ್ಕ ಆಗ್ಲಿನ ಅಂದೇನು ತೂಪ ಪ್ರತಿ ಒಂಜಿಲ್ಲ ಬೊಕ್ಕ ಅಗ್ಗಲ್ ಅಂಚನೆ ಪಂಡ ಪೊಣ್ಣುಗ್ಲ ಅಂಚನೆ ತೂಪೇರು ಎಂಚ ಅಂದ್ಪಂಡ ಒರಿನ ಬಾಲ ಸಂಗಾತಿ ಅತ್ತು ಕೊಂಡೋಡ ಸಿಕ್ಕಪಡೆ ನಾನು ಅಂಚೊಪ್ಪುಡು ಇಂಚೊಪ್ಪುಡು ಪ್ರತಿ ಒಂಜೆಲ್ಲ ಕ್ಯಾಲ್ಕುಲೇಷನ್ ಮಲ್ಪೇರು ತುಲೆ ನಮ್ಮ ಒಂಜಿ ವೇಳೆ ಬಂಗಾರದ ಅಂಗಡಿಗೆ ಪೂಪುಣ್ ಉತ್ತಂಡ ಬಂಗಾರ ಪರ್ಚೇಸ್ ಮಲ್ಪು ಅಂದ್ ಉತ್ತಂಡ ತುಲೆ ಅಲ್ಪಲಾಂಚನೆ ನಮ್ಮ ಸಿಕ್ಕಾಪಟ್ಟೆ ತೂಪ ಪಂಡ ಐನ ಕ್ವಾಲಿಟಿ ತೂಪ ಐನ ರೇಟ್ ತೂಪ ಬುಕ್ಕ ಐನ ಮಾತ್ರ ತೂಪ ತುಲೆ ಈ ಸರ್ತಿ ಪಂಡ ತುಲೆ ಕೇರಳಡು 2026 ಏಪ್ರಿಲ್ 1ನೇ ತಾರೀಕಿಗೆ ಓಟ ಒಂದುಂಡು ಅವಳ ತುಲೆ ಮಂಜೇಶ್ವರ ವಿಧಾನ ಕ್ಷೇತ್ರ ಉಂಡು ಅಥವಾ ಸಿಕ್ಕಾಪಟ್ಟೆ ಕುತೂಹಲ ಭರಿತವೈನಂಚಿನ ಒಂಜಿ ಕ್ಷೇತ್ರ. ಸೊ ಮುಲ್ಪ ಒಂದು ಎಡ್ಡೆ ಅಭ್ಯರ್ಥಿನ ಆಯ್ಕೆ ಮಲ್ಪಡೊಂದು ಯಾನು ಕೇಳೋದಿಲ್ಲ ದಾಯಪಂಡ ಇಲ್ಲಿ ನಮ್ಮ ಪೂರ ದಕ್ಷಿಣ ಈ ಗಡಿನಡ ಕನ್ನಡಿಗರು ಪಂಡ ಬಾರ್ಡ್ರ್ ಉಳ್ಪುಣಾಗ್ಲು ಪಂಡ ನಮ್ಮನ ಒಂಜಿ ದೈತಲ್ಲ ನಮ್ಮನ ಒಂಜಿ ಕೂಗು ಪಂಡ ನಮಕ್ಕೂ ದೈತಲ್ಲ ಬೋಡಪುಣ ಬೇಲೆನು ಅಲ್ಪ ವಿಧಾನ ಸಭೆಟ್ಟು ಪಾತ್ರನಾಗ್ಲಿ ಬೋಡು ಪಂಡ ಐತೆ ಸುಲೆ ಕೆಲದಾಗ್ಲೇ ದೈತ ಮಲ್ಪೇರಂತ ಪಂಡ ಪೂರ ಈ ಅಂಚಿದಾಗ್ಲೇ ಬತ್ತ ನಮ್ಮ ಒಂಜಿ ವೇಳೆ ಮಲಯಾಳನಾಗ್ಲಿ ಪೂರ ಉತ್ತರ್ನ ಈ ಕಾಸರಗೋಡು ಸೈಡ್ಗೆ ಪೂರ ಜಾಸ್ತಿ ಒಂಜಿ ಹಿಂದೂ ಪಾತ್ರನಾಗ್ಲಿ ಕಮ್ಮಿ ಇಪ್ಪೇರು ಅವಳಂಚನೆ ಈ ಕರ್ನಾಟಕ ಬಾರ್ಡ್ರ್ ಆಂಡ ತೆಂಕ್ಲ ಆ ಸೈಡ್ ಪೂರ ಕೆಲವು ಸರ್ತಿ ಕರ್ನಾಟಕ ಬಾರ್ಡ್ರ್ ಅವಳೇ ಪೂರ ಕೆಲವೊಂಜಿ ವ್ಯವಸ್ಥೆ ಅಂಚಂದ ಪಂಡ ಕೆಲವೊಂಜಿ ಮೂಲಭೂತ ಸೌಕರ್ಯನೇ ಕೆಲವು ಸರ್ತಿ ಆದುಪ್ಪುಜಿ. ಸೊ ಐಕ್ಕೋಸ್ಕರ ಈ ಸರ್ತಿದ ಇಲೆಕ್ಷನ್ ಎಡ್ಡೆ ಅಭ್ಯರ್ಥಿನ ಆಯ್ಕೆ ಮಲ್ಪಳೆ ದಯಪಂಡ ನಮ್ಮನ ಒಂಜಿ ಧ್ವನಿನ ಅಲ್ಪಬೋದು ಪಾತ್ರ ನಂಚನೆ ಪಂಡ ನಮಕೊಂಜಿ ಧ್ವನಿ ಆದುಪ್ಪ್ಯರ ವಿಧಾನ ಸಭೆಟ್ ಪಂಡ ಕೇರಳದ ವಿಧಾನ ಸಭೆ ಆನಾಗ ನಮಕ್ಕೂ ದೈತಲ್ಲೊಂಜಿ ಬೇಲೆ ಆಡೋಂಡ ಆರಡ ಪನ್ನಡ ಅವು ರಪಕ್ಕ ಆಡು ಮುಖ್ಯಂಚ ಅಂದ ಪಂಡ ಆರು ನಮ್ಮನ್ನ ಕೈಕು ದಿಕ್ಕೊಡು ಇಂಚಿನಂಜಿ ವ್ಯಕ್ತಿಗಳನ್ನ ಆಯ್ಕೆ ಮಲ್ತದು ಅಗ್ಲೆಗ್ ನಿಗ್ಲನ ಅತ್ಯಂತ ಅಮೂಲ್ಯವೈನಂಚಿನ ಓಟುನು ಕೊರ್ದು ಗೆಲ್ಪಳೆ ಮುಖ್ಯಂಚ ದಂಡ ತಲೆ ಯಾನಿತೆ ಪೋಂದುಲ್ಲ ಪಂಡ ಬೆಂಗಳೂರು ಉತ್ತಲ್ಲ ಇಂಕ್ಲೆಗ್ ರಜೆ ಮಲ್ತದ ಪೋಂದುಲ್ಲ ದಯಪಂಡ ಒಂಜಿ ಓಟು ನಮ್ಮ ಪಾಡ್ಯಂಡ ನಮಕ್ ಪ್ರತಿ ಒಂಜೆಲ್ಲ ಕೇನ್ ಅಂಚಿನ ರೈಟ್ಸ್ ಉಪ್ಪುಂಡು ದಯಪಂಡ ಕೆಲವು ಸರ್ತಿ ನಮ್ಮ ಒಂಜಿ ವೇಳೆ ಓಟೇ ಪಾಡ್ಜಂದ ಕೆಲವು ದೈತ ಒಂಜಿ ಪ್ರಾಬ್ಲಮ್ ಆಂಡ ನಮ್ಮ ಇನ್ನು ಪಾತ್ರ ಒಂಜಿ ವೇಳೆ ಪೋಯಂಡ ಕೆಲವು ಸರ್ತಿ ಇಂಚನೆ ಈ ಓಟಿಗೆ ಬತ್ತ ಜತ್ತ ಮರ ಇದೈದನ ಪಾತ್ರ ಇಂಚ ಕೆಲವು ಸರ್ತಿ ಅಂಚನೆ ಒಂಜಿ ಕ್ವಶನ್ಲ ಬರ್ಪುಂಡು ಐಕೋಸ್ಕರದ ಇಂಚ ಅಂದ್ ಪಂಡ ಓಟು ಪಾಡಿ ಅಂಡ ನಮಕು ಬಡಪಣಂಚಿನ ರೈಟ್ಸ್ನ ನಮ್ಮ ಪಾತ್ರಳಿ ನಮ್ಮ ಆಯ್ಕೆ ಮಂತ್ರಂಚಿನ ಅಭ್ಯರ್ಥಿಡ ಐಕ್ಕೋಸ್ಕರ ತೊಲೆ ಈ ಬೆಂಗಳೂರು ಅಥವಾ ಈ ಇಂಡಿಯಾದ ಓಲ್ಪುರ ಪಿದೆ ಬೇಲೆಗೆ ಪೋಯಿನಂಚಿನ ವ್ಯಕ್ತಿಗಳು ಏರ್ಪುರ ಉಳ್ಳೇರ ಪ್ರಾತೆಲ್ಲ ಬತ್ತದು ನಿಗ್ಲು 1ನೇ ತಾರೀಕು ದನಿ ಓಟು ಮನ್ಪಳೆ ದಯಪಂಡ ಪ್ರತಿ ಒಂಜಿ ಓಟುಲ ಆತ್ ಇಂಪಾರ್ಟೆಂಟ್ ಆಪುಂಡು ಒಂಜಿ ಓಟುಲ್ಲ ಕೆಲವು ಸರ್ತಿ ಗೆಲ್ಪುನ ಸೋಲ್ಪುನ ಒಂಚಿನ ಒಂಜಿ ವಿಷಯ ಎಲ್ಲ ಬರ್ಪುಂಡು ಐಕ್ಕೋಸ್ಕರ ಮಾತಾಡೋ ಒಂಜಿ ರಿಕ್ವೆಸ್ಟ್ ಓಲ್ಪುರ ಪಿದೇವುರುಡು ಅತನ ಪಿದೇವುರುಡು ಅಂಡ ಸಿಕ್ಕಾಪಟ್ಟೆ ಖರ್ಚು ಆಪುಂಡು ಆಂಡ್ಲ ಬರೋಳಿ ಮನ್ಪುಲ್ಲ ಇಂಡಿಯಾ ಉತ್ತನಾಗ್ಲೇ ಚೂರು ಕಮ್ಮಿ ಖರ್ಚು ಅದು ಅಂಚದು ಮೂಲಪುರ ಏರ್ಪುರ ಪಿದೇವುರುಡು ಪಿದೇ ದೆಟ್ಟು ಉಳ್ಳರ ಪೂರ ಬತ್ತದು 1ನೇ ತಾರೀಕು ದನಿ ನಿಗ್ಲ ಓಟುನು ಪಾಡ್ಲೆ ಪಂಡ ಎಡ್ಡೆ ಅಭ್ಯರ್ಥಿಗೆ ತೂದು ಪಾಡ್ಲೆ ಓಕೆನಾ ಬಾಯ್ ಇಂಥ ಬ್ಲಾಗ್ ಈ ರೀತಿ ಇರುತ್ತಂಡು ಒಂಜಿ ಎಲೆಕ್ಷನ್ದ ಒಂಜಿ ಅವೇರ್ನೆಸ್ ಉಪ್ಪಡಂದು ಪಂಡದು ಮಾತಾಡಕ್ಲ ಓಕೆನಾ ಬಾಯ್